ಓ ಆ ಆ ಆ ಆ. ಸಿಟ್ಟಿ ಮಲ್ತಿನ ಬೆರ್ಮೆ ದೇವಿರಿ, ಸಿಟ್ಟಿ ಮಲ್ತಿನ ಬೆರ್ಮೆ ದೇವಿರಿ, ಗಿದ್ದೆ ಮೂಲುಗ ಗಿಡ್ಡೆ ಮೂಲುಗ. ಕೊಟ್ಟೊಡಿತ್ತಿನ ಕಿಟ್ಟ ದೇವರೇ, ಕೊಟ್ಟೊಡಿತ್ತಿನ ಕಿಟ್ಟ ದೇವರೇ, ಮುಟ್ಟು ನಂಬುಗ ನಮ ನೊಟ್ಟು ನಂಬುಗ. ಆ ಆ. ಪಟ್ಟ ಏರಿದಿ ಮಲ್ಲರಾಯನ, ಪಟ್ಟ ಏರಿದಿ ಮಲ್ಲರಾಯನ, ಗುಟ್ಟು ಮಲ್ಲಗ ಗುಟ್ಟು ಮಲ್ಲಗ. ಅಟ್ಟೊಡಿತ್ತಿನ ಅಟ್ಟೊಡಿತ್ತಿನ ಮಾಜ ಮಾತೆರ್ಲ ಒಟ್ಟು ತಿನ್ಕಯ್ಯ ಒಟ್ಟು ತಿನ್ಕಯ್ಯ. ಅಟ್ಟೊಡಿತ್ತಿನ ಮಾಜ ಮಾತೆರ್ಲ ಒಟ್ಟು ತಿನ್ಕಯ್ಯ ನಮ್ಮ ಒಟ್ಟು ತಿನ್ಕಯ್ಯ. ಇಟ್ಟಿ ಮಲ್ತೀರಾ ಬಿರ್ಮೆ ದೇವರೇ, ಇಚ್ಛೆ ಮೂಲುಗ ಕೊಟ್ಟೊಡಿತೀರಾ ಇಟ್ಟೆ ದೇವರೇ. ಆ ಆ ಆ ಆ ಆ. ಜೊತೆ. ಎಂಕಾಲ್. ಸುಬ್ರಹ್ಮಣ್ಯ ಕೊಂಡಲ ದಿಕ್ಕ. ನಿಕುಲಿ ಎಂಕ್ಲೆಗ್ ಅಂಡ ಪರ್ಪುಡು ಪರ್ಪ ಮಲ್ಲ ಪರ್ಪ ಓ ಅಪ್ಪ ಕೆಟ್ಟಸ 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 ಐದು ಮಲ್ಲ ಪರ್ಪ ಇಜ್ಜಿ ಕೆಟ್ಟಸ ಪಂಡ ದಾಯಗ್ ಏನೇ ಗೊತ್ತುಂಡು ಗೊತ್ತಿಜ್ಜಿ ಏನೇಗಿಲ್ಲ ಪಲ್ಪುಜೇನೆ ಭೂದೇವಿ ಮದುಮಲಾಪಿನ ದಿನ. ಭೂತಾಯಿ. ವರ್ಷಗರ ಆ ಭೂತಾಯಿ ಭೂತಾಯಿ ಅಂತ ಬಂಗುಡೆ. ಬೊಕ್ಕ ಭೂತೆ. ಭೂದೇವಿ. ಭೂದೇವಿ. ಭೂಮಿಯಪ್ಪೆ. ಭೂಮಿಯಪ್ಪ ಭೂಮಿಯಪ್ಪ. ಅಂಚಿತ್ತಿನ ದಿನೊಟ್ಟು ಮೂಜಿ ದಿನ ಕುಡು ಕಟ್ಲೆ ಅರಿ ಪೊಕೆಂಜಿನ ಕೊತಿಪರೆ ಕೊತ್ತುದು ಕುಟು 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 ಅಕ್ಕಿ. ಅಕ್ಕಿ, ಅಕ್ಕಿ, ಅಕ್ಕಿ. ಚಳಿತ ಪೊರ್ತುಗು ಕೂಲಿ ಗಟ್ಟಿಲಾಪುಡು ಜೀವಲ ಗಟ್ಟಿ ಆಪುಡು. ವಾ. ಪರಬೇರ್ನ ಕೂಲಿ ಇಲ್ಲ ತಾಳು. ಒಡೆ ಕೂಲಿ ಇತ್ತಿದತ್ತ ತಾಳು. ಒಳಗ ಕೋಪ ಬರ್ತಲ್ಲ, ಯಾರು ಯಾರು ಏನು ನಿಂಗೆ ಗೊತ್ತಾಗ. ಅವತ್ತೆ ಆತಿನ ನಂಗೆ ಬೇಲೆ ಬೋಂಟೆ ಬೋಂಟೆ ದೇರೇನ ಬಲ್ಲಿ ಇಂದ್ ಬಂಟೇರು ಅಯ್ಯನಕುಲು ಓ ಅಪ್ಪಣೆ ದಾಯಿಗ್ ಎಲ್ಲದ ದಿನೊಟ್ಟು ಜೋಕುಲೆಗ್ ಪಿಲಿ ಒಲ್ಲಪ್ಪ, ಸಿನಿಮಾ ಒಲ್ಲಪ್ಪ, ಕರಡಿ ಒಲ್ಲಪ್ಪ, ಕೆಂಡ ತೊಜಿ ಉಂಡ ಚಿತ್ರುಡೆ ತೊಜಿ ಪೋಡ ಕೆರಿಯರೆ ಬಲ್ಲಿ ಅಂಡ ನಂಕ್ ಬೋಂಟೆ ದೇರ್ದು ಮುಗೇರಿ ಅಪೆದ ಇಪೆದ ಪೂರ. ನಂತ ಜೀವನನೇ ಅವು ಎತ್ತ. ಅಂದಿ. ಇದ ಕೆಡ್ಡ ಸದು ತುಯ್ಯಲಾಪುಡ. ಅಯ್ಯನಕುಲು ಪಂಡೇಟಲ್ ನಮ್ಮ ಮಂಡ್ ಪಂಡೆಕುಲು. ಪೂಜಪ್ಪ. ದೇರ್ನ ದೇರ್ ಜನ ಕೆಟ್ಟಸ ಕಡೆಸ ಉನ್ನತಿ ಹೋಯ್ ಬೋಂಟೆ. ಅಳುವಿನ ಮಗುವಿನ ರೋದನವನಾಲಿಸಿ, ಮಗುವಿನ ರೋದನವನಾಲಿಸಿ ಬರುತ್ತ ಕಡರು ಗಳಿಲನೆಗೈದಿದರ ರಸುತ್ತಲಿ. ಇಳೆಯುಳ್ ಹೊರಳುವ ಕದನ ಎತ್ತಿಗೆ ಹೊರಳುವ ಕದನ ಎತ್ತಿ ತಳುವದೆ ಯೋಚಿಸುತ್ತಾಗ ಅರಸುತ್ತಲೇ. ಬಂಗಾಪುಡು ಕೈಕರ್ಮ ಗುರುಜಿ ಅದೆಲ್ಲ ಕಿಬಿ ಸೂಬ್ರಂಡು ಇಂದೆಯ ಇಂದೆಯ ಕೇಂದ್ರನಿಕ್ ಅಮ್ಮೆ ಬುಳಿಪುಡು ಪಲ್ಲು ಕುಟಿಕೆ ಅತ್ತಿಯ ನಿಕ್ಕೇಂಜಿನ ಗೊತ್ತುಂಡು ಪೆದ್ದದಾನೆ ಪೆದ್ದದಾನ ಪೆತ್ತಲ ಎಲ್ಲ ಪಡೆದು ಪೆತ್ತಲ ಪೆತ್ತಲ ಇಜ್ಜಿ ಈರಿತ್ತಾರ ಇಲ್ಲಲೇ ರೇಪತುಡಲಿನ ಬೋಂಟೆನತ್ತ ಅಂದು పొడేది పెద్దొడ్డ నమ్మ పొడేది పెద్దొడ్డ నమ్మ ఇల్లాలి పొడతే ಎಂಕಲ ಇತ್ತ ಗೊತ್ತಾಯ್ತು ಗೊತ್ತಾದಾಗ ಕೊಡ್ತಾడు ಅವು ಅತ್ತಿಯ ದೇವರಿ ಏಪ ಹೋಲು ಎಂಚ ಕೊರ್ಪೇರು ಪನ್ಪಿನ ನಂಗೆ ಮನೆಯ ಪೂಜಿ ಕೊರ್ಪಿನ ಪೊರ್ತು ಕೊರ್ಪೇರು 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 ಬಾಲೆಜಿಂದ ಮಂಡ್ಯ ಚಾಲ್ಪೇರಂಡ ಒಂದಿ ಬಾಲೆ నుంచి ಒರ್ತಿನ ತಿಕ್ಕದಿನಲ್ಲಿ ಸಾಂಗೊಂದಿಜ್ಜಾನ ಒಕ್ಕಂಜ ದೇವರ ಪುರುಷಾದ ಬಂಡವು ಆ ಪೊಣ್ಣು ಬಾಲೆ ಒತ್ತು ಇತ್ತೆ ಬಾಲೆ ಬುಲಿ ಪುಣ್ಯ ಕೇಂಡು ನಿನ್ನ ಬಂಜಿನ ತತ್ತ ನೀ ದಾದ ಬಾ ನೀ ಕುಟ್ಟ ಬಾಲೆ ಬುಲಿಪುಡು ಎಚ್ಚಿಲೆ ಬಾಲೆ ಬುಲಿಪುಡು ಬಂಜಿ ಓಯ್ ಓ ಎಂಜನ ಈ ಪ್ರಾಯ ಅಡ್ಲ ಹೊಸ ಸುದ್ದಿ ಬೆದ್ದುನು ಕೊಂಜೋ ನಿಕ್ಕೆಂಜಿನ ಗೊತ್ತುಂಡು ಅವೇ ಉಲ್ಪುಡ ಶಬ್ದ ಎಲ್ಲ ಪಡೆದು ಬೆದ್ದರ ಮನೆಯಿಂದ ಬಕ ಬರಲ್ಲ ನಿಕ್ಕೆಂಜಿನ ಗೊತ್ತುಂಡು ಒಬ್ಬರಿಗೆ ನೋಡಿ ಇಂದ ಅವು ಒತ್ತಿಯ ಗುಡ್ಡೆಕಾಡು ಬೋಂಟೆಗೆ ಬೈದ ಬಾಲೆ ಬಾಲೆ ಅವು ಬಾಲೆ ಗುಲಿ ಪುಡತ್ತು ಅವು ಬಾಲೆ ಬಾಲೆ ಗುಲಿ ಒಂಜಿ ಎರಡು ಕೇಳಕ್ಕ ತುಲ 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 ಹೊರಗೆಲ್ಲ ತೀರ್ಚಿಸುವುದನೆ ಗರಸನ ದಿನ ಬರುತ್ತ ಹರಕೆಗೆಲ್ಲ ತೀರ್ಚಿಸುತ್ತಲಿ ಅರಸನ ದಿನ ಬರುತ್ತ ಕಡೆನು ಅರಸಿ ಪೆತ್ತುದು ಶಿಲೆಗಳೆನ್ನುತ ಮರುಗುತ್ತಾಗ ಅರಸ. ಎನ್ನ ಬದುಕಲು ಈ ತೊಂಜಿ ಬದಲಾವಣೆ ಆಪುಂಡು ಪಂಡದು ಯಾನೆ ಎಣ್ಣದಿಜ್ಜಿ ಛೇ ಇಂಚಲ ಉಂಡ ಪುಂಜೋಕುಲು ಏಪಲ ಪೆದ್ದುನೆಗ ಕಲ್ಲುಗುಂಡು ಪೆದ್ದುನೆ ಎಂಕ ಅರ್ಥ ಇಜ್ಜಿ ತರೆ ಬೆಚ್ಚ ಒಂದುಂಡು ಇಂಕ ನಮ ಒಂಜಿ ಎಣ್ಣುಂಡ ದೇವರನ ಇಚ್ಛೆ ಬೇತನೆ ಎಂದ ಆದುಕೊಂಡೆ ವಾ ಪರಕೆ ಬಣ್ಣದ ಪ್ರಯೋಜನ ಇಜ್ಜಿ ಎಂದ ಅಂಡೆ ಆಲು ಅರೆ ಮರಲೇರ್ ಲೆಕ್ಕ ಅದು ಪೋತಾಲು ಎನ್ನ ಬುಡಿದಿ ಭಾಗೀರಥಿ ಎಂಕಲ ಭಾರಿ ಬೇಜಾರ ಬಂದುಂಡು ಆನಿವರಿ ಅಜ್ಜೇರು ತಿಕ್ಕೇರಿ ನಮ್ಮ ಆ ಪರಕೆ ಮಾತ ತೀರ್ಸಾದ ಪಿರ ಬನ್ನಗ ನಮ್ಮ ಊರದ ದೇವಸ್ಥಾನಡು ಬಡವಾಪುಡು ದಾನೇಂಡ ಕೊರ್ಲೆ ಎಂದು ಕೇಂಡೇರಿ ಎನ್ನ ಬುಡಿದಿ ಐನು ಪರಂದು ಕೊರಿಯಲು ಈರೆನ್ನು ತೂನಗ ಬೇಜಾರ ಬಂದುಂಡು ರಡ್ಡು ಪರಂದು ಪಿರ ಕೊರ್ಪೆ ದೇವರ ಪ್ರಸಾದ ಗಟ್ಟಿ ಅಡ್ಡೆ ಆಪುಂಡು ಒಂದು ಅಜ್ಜೇರು ಬಂಡೇರಿ ಆ ಪಾತ್ರ ನಂಬುದು ಅವೇನಾಲ ತಿಂದಿನ ಹಿಡಿದ ಬೊಕ್ಕ ಬಂಜಿನಾಯಲಾಯಲು ಭಾರಿ ಸಂತೋಷ ಇಂಕ್ ವಂಶೋದ್ಧಾರಕರಾಯನ ಜೋಕ್ಲು ಅತ್ತು ಬಂಜಿ ಆಣಬಾಲೆ ಪುಟ್ಟು ಬೇ ಪಂಡದು ಇತ್ತ ಇಂಚಾದ ಅನಗ ಎಂಕ್ ಓವುಲಾ ಬುಡ್ಚಿಂದ ಆತಂಡು ಐಕ್ ಬೋಡಾದೆ ಊರು ಬಿಡಿದು ಬುಡ್ದು ಪಿದಾಡ್ನ ಇತ್ತು ಉಲ್ಲೇಯನ್ ಒಂಜಿ ಯೋಜನೆ ಯೋಚನೆ ಎನ್ನ ಉಂಡು ಅವು ಬಕ್ಕ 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 ಆಲೋಚನೆ ಬಂತು. ದೇವರೆಡ್ಡೆ ಮಲ್ಪಡೆ ఒక ನರಮನೆ ತೆಂಚಿನವು ನಾಲೈಜಿ ಆ ಐಕ್ಯತ ಬಣ್ಣಿ ಸ್ವಾಮಿ. ಮನುಷ್ಯ ಕೊಟ್ರೆ ಮನೆ ತನಕ, ದೇವರು ಕೊಟ್ರೆ ಕೊನೆ ತನಕ. ಅಂದಂದು. ಅತ್ತ. ಅಣ್ಣ ನಮಣ್ತುವರ ದೇವರಿಗೆ ಪುರುಸೋತಿಗದಿ. ದಾದ ಮಲ್ಪನೆ ಇಜ್ಜಾಂಡ ಪರಿಸ್ಥಿತಿ ಇಂಚ ಮಾತ ರೈತ. ಅರಮನೆ ಅಕ್ಕೆರ್ ಅಕ್ಕೆರತ್ತೆ ನಪ್ಪೆ ಈರ್ನ ಬುಡೇದಿ. ಪಣೊಡ್ಚಿ ಅವೆ ನೆಂಪ್ ಮಲ್ಪೊಡ್ಚಿ ಎಂಕ ಎಂಕೆ ತಾರೆ ಬೆಚ್ಚಾಪುಂಡು. ಕಲ್ಲು ಗುಂಡನ್ನು ಪೆದ್ದಿಯರು. ಯಥಾರ್ಥ ಪಣ್ಪೆ ವಾ ಶ್ರೀಮಂತಿಕೆಲ ಶಾಶ್ವತ ಮಾನಸಿಕವಾಯಿನ ನೆಮ್ಮದಿ ಇತ್ತಂಡ ಅವೇ ಶ್ರೀಮಂತಿಕೆ ದಾದ ಪಣ್ಪ. ಗಂಜಿ ತಳಿ ಈತ ಪರಂಡ ಯಾವ ಹೋಗ್ಬೋಡು. ಅಣ್ಣ ನಂಕು ನೆಮ್ಮದಿಯೇ ಇಜ್ಜಿ ಅಂದಾಂಡ ಏತಿತ್ತದ ದಾದ ಪ್ರಯೋಜನ? ಗಂಜಿ ತೆಲಿ ಬುಡಿ ಇರು ತಂಜನಕು ಪೆಂಜನ ಪಾಂಡಲ. ಈ ಅಡೆಗೆತ್ತದ ಮಣ್ಣು ಸ್ವಾಮಿ. ಮಂತ್ರಿ. ತನಕುಳಿತೆ ದೂರ. ನಾನು ಓಲಾಂಡ ಊರು ಬಿಡದೆ ಪೋಪು. ನೀರು ಪೋಂಡ ಮೂರು ನೀರು ಅರಸುಲೆ ಎಂಕ್ಲೆಗ್ ಮತ್ತ ಅಪ್ಪೆ ಅಪ್ಪೆ. ಈರಿಜ್ಜಂದಾಂಡ ದಾದ ಅರಸುಲೆ ಇಂದೆ ಎನ್ನ ಮಂಡೆ ಕಡ್ತಿರ್ಲಿ ಈರಿಜ್ಜಿಂದಂಡ ಯಾಂದಾಯ್. ಅಂಚ ಪಣ್ಣಡ ಯಾನು ದಾನಿ ಹೆಡ್ಡೇನ ಎನ್ನ ಜೀವನಾನುಭವ ಏತು ವರ್ಷದ ಅತ್ತ. ಅಯ್ಯೋ ದೇವರೇ. ಈ ಲೋಕೊಡು ಕಲ್ತದ ಬದುಕು ನಕಲು ಬೇತೆ ಬದುಕದೆ ಕಲ್ಪನಕಲು ಕಲ್ತಿನಕಲು ಮಸ್ತ್ ಜನ ಅತ್ತ. ಈ ಪ್ರಪಂಚನೇ ಒಂಜಿ ಗುರ್ಪದಿನ ಪುಸ್ತಕ. ನಂಗೆ ಬೋಡಾಯಿನವೇನು ತೈತೊಂದಲ್ಲಿ ಬೊಡ್ಚಾಯಿನವೇನು ಬರಿಕ್ ಮಾಡುದು ಅತ್ತ. ಅಂಚಾದು ಯಾನೊಂಜಿ ತೀರ್ಮಾನ ಮಲ್ತದೆ ಊರ್ದ ಪ್ರಜೆಕ್ಲು ಎನ್ನ ಜೋಕ್ಲೆ ಲೆಕ್ಕ ಅತ್ತ. ಅಕ್ಲೆಗ್ ಒಂಜಿ ಅನಾಥ ಸ್ಥಿತಿ ಬರ್ರೆ ಬಲ್ಲಿ ಅಂಚಾದು ಉತ್ತರಾಧಿಕಾರಿ ಏರಿ ಅಕ್ಲೆಗ್ ತೋಜ್ಪಾದ ಕೊರೋಡೆ. ಏರೆ ನಿಂದು ತನ್ಕುಲು ಅಂದಾಜು ಮಲ್ದಾರ್ರಿ. ಬೇತೆ ಏರೇರಿಗೋ ಅಧಿಕಾರ ಬಿಡುದು ಕೊರಿಯರೆ ಆಪುಂಡ ಅವೇನು ಸಮರ್ಥವಾದ ನಿಭಾಯಿಸುವ ಒಂದು ಬೋಬನ ಒಂಜಿ ವ್ಯಕ್ತಿತ್ವ ಇತ್ತಿನ ಅವಡ್ಚ. ಮಲಯಾಳೊಡೊಂಜಿ ಗಾದೆಣು ಆಟ್ಲಾಳು ಆಟಣೋ ನೆಯ್ಯಣಾಳು ನೆಯ್ಯಣೋ ಬೆನ್ಪುನಕ್ಲು ಏರೇರು ವಾವಾ ಬೇಲೆ ಮಲ್ಪೋಡು ಅವೇ ಮಲ್ಪೋಡು ಮಲ್ಪೋಡು. ಮಹಾಬಲೇಶ್ವರ ಭಟ್ರು ಮೀನು ಮಾರುಂಡ ಆಪುಂಡ ಸಾಯಿಬೇರೆ ಸತ್ಯನಾರಾಯಣ ಪೂಜೆ ಮಲ್ತಂಡ ಆಪುಜ್ಜಿ. ಅಂಚಾದೆ ಬೇತೆ ಏರ್ಲಾತ್ ಎನ್ನ ಬುಡೇದಿನ ಮೆಗ್ಗೆ ವರಿಯುಲ್ಲೆತ್ತ ಸತ್ಯಸೇನೆ ಆಯಗ ಈ ಊರ್ದ ಅಧಿಕಾರ ಬಿಡುದು ಕೊರ್ಪನೆ ಬೊಕ ಹರೇ ರಾಮ ಹರೇ ಕೃಷ್ಣ ಪಂಡದು ದೇವರ ಧ್ಯಾನ ಮಲ್ತದು ವರಿನ ಶೇಷಾಯುಷ್ಯ ಮುಗಿಪುನೆ. ಒಂದು ರಾಮ ಕೃಷ್ಣ ಗೋವಿಂದ ಭಜನೆ ದಾವಡಿಯ ಎಂಕೆ ಗೊಬ್ಬರದ ಕೊಕ್ಕೆ ಆಪುಂಡ ಬಾಕಿ ಚಟ್ಕನೆ ಉರ್ಚ ಬೊಕ ಎಂಚಲೇನು ಸೈತು ಓಡಿ. ಅತ್ತೆ ಈ ಬೋರ್ಡೊಂದು ಬಂಡಲ ನಿಕ್ಕು ಕೊರಿಯರೆ ಆಪು ಪಡಜಿ ಮೇಲೆ ಅಲ್ಪಲೆ ಈರು ಸಾಂಕಿನ ಬಾಲೆ ಅಂದು ಯಾನು ಕೊನದು ಕೊರ್ನ ನಾಗಣ್ಣಿ ನಾಗಣ್ಣಿ ನಾಗಣ್ಣకు ಕೊರ್ಲೆ ಏರೇರೆ ಕೊರ್ಪನಕ್ಕೆ ಮೂಲಿತ್ತಿನಕ್ಕೆ ಕಟ್ಟನೆ ಡೆತ್ತ ಉಂತ್ಯಾರ ಪರ ಊರ್ದ ಸುವ ಕಾಳುವ ಪರ ಊರ್ದ ಸುಬಗಾಡ್ದು ಊರ್ದ ಕಳುವೆ ವಿಷಯ ಅಂದು ಆಂಡಲ ನಾಗಣ್ಣಿ ಏರಿ ఆయన ಅಪ್ಪೆ ಏರಿ ಅಮ್ಮೆ ಏರಿ ఆయన ದುಮ್ಮು ಪಿರ ಏರಿಗಾಂಡ ಗೊತ್ತುಂಡ ಅನಾಥ ಸ್ಥಿತಿ ಬತ್ತಿನ ಬಾಲೆ ಗುಣ ಸ್ವಭಾವ ಎದ್ದೆ ಉಂಡು ಅವು ವಿಷಯ ಆಂಡಲ ಸಂಬಂಧದಕ್ಲು ಮಾತ ಇಪ್ಪುನಗ ಏರಿಯೋ ಏರೋವರಿ ಗತಿದಾಂತೆ ನಾಯಗ್ ಪಟ್ಟ ಬಿಡ್ದು ಕೊರಿಯರಂದು ಊರ್ದಕ್ಲು ಏನಂದು ದೂರಿಯರೆ ಬಲ್ಲಿಯತ್ತ ಅಂಚಾದು ನಾಗಣ್ಣಗೂ ಪಟ್ಟ ಕೊರಿಯರೆ ಆ ಪುಜ್ಜಿ ಆ ಪಂಡಂದು ಪೆದಂಬು ಎಂಕ್ಲ ಪಣ್ಣೆಗ್ ಒಯ್ಕ್ಲಾ ಒಂಜಿ ವಿಲೇಜ್ ಈತ ಸಲಹೆ ಕೊರ್ನಕ್ಕೆ ಎಂಕ್ಲೆ ಗೊಂಜಿ ಪಂಪುನ ಸಲಹೆ ಅವು ಮನಸ್ಸುಗು ಅಂದು ಸಮ ಅಂದು ತೋಜಂಡ ಸ್ವೀಕಾರ ಮಲ್ತೊಂದು ಅತ್ತ ಅವು ಸಮ ಅತ್ತಂದು ತೋಜಿನಾಗ ಅವೆನ್ ನಿರಾಕರಣೆ ಮಲ್ತ ಸ್ವೀಕಾರ ನನ್ನ ಎಂಕ ಈತ್ರೆಡ ಬಡ್ಚಿದಿ ಇತ್ತನ ನನ್ನ ಎಂಕ ಪಟ್ಟ ಮಾಡು ಪಟ್ಟ ಕೊರಿಯ ಏರಿಗೆ ಎಂಕ ಅಶಲ ಅಶಲ ಜಲವನು ವ್ಯಾಸ ಅರಸುಯಾನು ಮಂತ್ರಿಯಾನು ಎನ್ನ ಮಂತ್ರಿ ಇರಿಯಲ್ ಬಲ್ಲೊಡೆ ಯೋಧನಾಗು ದರೆಯಳು ನಾನಾ ಚಮತ್ಕೃತಿಯ ಬಲ್ಲೊಡೆ ಮಂತ್ರಿಯ ಈತ ಮಾತ ಅಟ್ಟಿ ಮಗರ್ದು ಆ ಅಧಿಕಾರ ಒಂಜಿ ಸರಿಗುಳ್ಳಾದು ಈತನೆಡದಲಜಿ ಎಂಚ ಬೆಂದೇನು ಕುಂಟಿ ಕುಂಟಿ ಮಾಯ್ಪುದ ಲೆಕ್ಕ ಕಡೆಪ್ಪಲ್ದ ಕಂಜಿದ ಲೆಕ್ಕ ತಿರ್ಗಾ ತಿರ್ಗಾತಿ ಐತೆ ಪಂದಣ್ಣ ಬಹು ಪಂಡಲಾಪುಡ ನನ್ನ ಗೌರವ ಇಜ್ಜಿ ದಯಾ ಏ ಅರಸು ಈ ಅರಸತ್ತು ಪಡಸಿ ಮರ್ಯಾದೆಗೆ ಪಟ್ಟಣ ಬುಡಿದು ಕೊರಿಯ ಮಗ ಎಟ್ಟೆ ಇಜ್ಜಂಡದಾನೆ ಪಟ್ಟ ನಿಕ್ ಯಾರು ಬದುಕದಿತ್ತದು ಕೊರಾಯೆ ಕೊರಾಯಣ ಅರಮನೆக்கு ಬತ್ತದು ನೆಯ್ ಪೇರು ತಿಂದದು ಬೋಟ್ರೇನು ಮಾತ ಮುಕ್ಕುದು ಇನಿ ಅಡ್ಡಗಲ ಬಳತ್ತದು ಪಿಲಿ ಅಂದನ ಪತ್ತದಿನ ತಿನ್ನೋಡಮ್ಮ ಇಂಚ ಈ ಎಣ್ಣದ್ರಂತೂ ಹೆಚ್ಚಮ್ಮ ಗುರು ಮಟ್ಟಕ್ಕೋದು ವಿಷವೋ ಅಮೃತವನ್ನು ತೆರೆದು ಬರ್ತೀನಿ ಯಾನು ಅಂದೆ ಈ ವಿಷ ನಿನ್ನ ಕಂದೋಡಿ ಹೆಂಗ್ ಗೊತ್ತಾನೆ ಆ ಓ ಕುತ್ತೋಡಿ ನುಪ್ಪು ನೀರು ಕೊರ್ನ ಹೊರಸುಗೆ ಸೂರ್ಯ ಪಾಡುವಂತ ನೀನನ್ನು ಬಿಡುವೇನೆ ನಿನ್ನ ಬಾಕಿದಾಗ್ಲೂ నీకు బాలపాటు సురుడుదావుడు మగ ఈ ఎంచిన నెయ్యిದೆ ಈ ಚೆರಿನೆ ಒಂಜಿ ಒಳಿತ ಉಚ್ಚುನು ಬತ್ತೊಂದು ಬತ್ತದು ಕೊಡಪ್ಪು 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 ಈಕೆಲ್ಲ ಬಾಳ ಇತ್ತ ಎನ್ನ ಮಟ್ಟೆಲ್ಲ ಗುಳ್ಳಾದು ನಿನ್ನ ಬಾಯಿಗೆ ಕೊರ್ದು ಇದಕ್ಕೆಲ್ಲ ಬೆರಳಿಗೆ ಆರು ವಯಸ್ಸು ಪೇರು ಕೆಲವು ಸರ್ತಿ ಮೂಕುಲ ಪೋತುನು ಕೆಲವು ಸರ್ತಿ ಪರಡ್ಡು ನೆಟ್ಲ ಪೋತುನು ಗೊತ್ತುಂಡ ಪರಡ್ಡು ಜಮ್ಮ ಪರಡ್ಡು ಜಂಕ್ ದೇವರೇ ಅದು ದಾಯ ಮಗ ಈ ಓಡೆಗಳ ಅಂದ್ರೆ ಇಡೇಗಿದೆ ನಾನೊಂದು ಅವಳು ಇಪ್ಪಾಡು ಅರಮನೆ ಇಪ್ಪಾಡು ಅವಳು ಏತೋ ತನ್ಯನ ಒರಿಯುಂಡು ಏತೋ ದುಮ್ಮನ ಒರಿಯುಂಡು అని ಮುಖ್ಯರಾಂಡು ಇಪ್ಪಾಡು ಇಪ್ಪಾಡು ಅಂಚ ಕೊಂಡ ಮಲ್ಪಡ ಧರ್ಮದೈವ ಮೆಚ್ಚಾನು ಮಗ ಗೊತ್ತಾವು నీకు పండార్త అరసును ఈ కాపెర ಕಾಪೆರ